ಕಟ್ಟಮೆಟ್ಟು ಹುಟ್ಟಿಕೊಂಡು ಕದರ ಮೇಲೆ ಬೆಳಗೊಂಡು ಊರೆಲ್ಲ ಹುಟ್ಟಿಕೊಂಡು ಕಾತಾಣ ಕವಿದ ಉದ್ಯೋಗ ಬರ್ಮಳ ತಟ್ಟಿಕೊಂಡು ಕಣ್ಯಾರಿಗೆ ಹುಟ್ಟಿ ಒಂದು ಯೋಗಿ ಹಾಗೆ ಒಂದು ಅಪ್ಪಣಕ್ಕೆ ಮುರಣ ಬತ್ತ ವಿಂಗ್ಯಾಪನಿ ಹುಡ್ತಾ ಯೋಗಿ ನಂದಾಟಾಡು Natural to play.
tudo vale. Ver. എന്ന കുതിരുണ്ട് ഐക്കപ്പനുള്ളത് ആരിക്കാടി കുമ്പളെ ಊರುಡು ದೈವಾರಾಧನ ದೈವ ನರ್ತನ ಮನ್ಪುಣಂಚಿನ ಏನು ಮಂತೊಂದುಲ್ಲೆ ಅಂಚಿನೆ ಆಟಿಗಳಂಜಿ ಸೋನಜೋಗಿ ಅಂಚೆ ಸೋನಜೋಗಿದ ಬಗ್ಗೆ ಪಾತೆರ ಬಡದು ಉಂಡ ಪೂರೈಕೆ ಹಿರಿಯಕಲ ಕಾಲಡು ಒಂಜಿ ಸೋನದ ಧರ್ಮದ ತಿಂಗೊಳ್ಡು ನಡಪುಣಂಚಿನಂಜಿ ಊರದ ನಡ್ತದು ಊರುಡೆ ಪೋದು ಅಲ್ಪ ಅಲ್ಪ ದಾನ ಧರ್ಮ ಬೋಡಾದ ಸೋನ ಜೋಗಿ ಅನ್ಪುಣವು ಹಿರಿಯಕಲ ಕಾಲಡು ನರ್ತು ಅರ್ಪಣಂಚಿನಂಜಿ ಪದ್ಧತಿಗೆ ಆ ರೀತಿನ ನಿಕ್ಕಲ ಎಂಕಲ ಮಂತೊಂದುಲ್ಲ ಆ ರೀತಿ ಮಾಡ್ತನಾಗ ಅವು ಸೋನದ ಜೋಗಿನ ಎಂಕ್ಲ ದುಂಬು ಗುಣವೊಂದುಂಡು ನಡ್ಪೊಂದುಲ ಉಲ್ಲ ಅಂಚಿನೆ ಊರದ ಈ ಉಲ್ಪ ಈ ಮುಪ್ಪ ತುಡಾರು ಸೋನ ಧರ್ಮದ ತಿಂಗಳು ಒಂಜಿ ಕಟ್ಟುಕಟ್ಲೆ ಪರ್ಬ ಪಾಡ್ಯ 10 ಚೌತಿ ಪರ್ಬ ಒಂಜಿ ಬಿಸು ಕಣಿ ಅನ್ಪಂಚಿನ ಪ್ರಕರಣ ಸೋನದ 30 ತುಡಾರು ಅನ್ಪಣ ದೇವಸ್ಥಾನ ಉಡ್ಲ ಅಂಚಿನೆ ದೈವಸ್ಥಾನ ಉಡ್ಲ ಅಲ್ಪ ಅಲ್ಪ ಧರ್ಮದ ಕೊಪ್ಪರಿಗೆ ಇರುದು ಧರ್ಮ ನಡಪುಣಂಚಿನ ರಾಜ್ಯ ಕುಂಬ್ಳೆ ಸೀಮೆಂಟ್ ಅಂತ ಇತ್ತು ನಾವು ಜಾಗೇನೆ ಅಂಚಿನ ಮಾತಾಡ್ತಾರ ರಾಜ್ಯ ಉಪ್ಪುಂಡು ಅಂಚಿನ ಈ ಪುಣ್ಯ ಧರ್ಮದ ರೀತಿಗೆ ಬಡದು ಸೋನ ಜೋಗಿ ಅನ್ಪು ಆ ಧರ್ಮಗೂ ನಡಪುಣ ಪರೀಕ್ಷೆ ಆದುಪ್ಪು ಆ ರೀತಿ ಐನಂಜಿ ನಂಕಲ ನರ್ತನ ಕೊಂಡಾಡೊಂದು ಐನ ಅವ ದೈವದ ಸಾನ್ನಿಧ್ಯ ತರವಾಡಗ ಅವು ಅರಮನೆ ದುಂಬದ ಕಟ್ಟ ಪ್ರಕಾರನೇ ಆ ಊರು ಗ್ರಾಮ ಅನ್ಸೇತು ಮಾತ ಪೋಂದುಲ್ಲ ಆ ರೀತಿ ಆ ಧರ್ಮದ ರೀತಿ ಇದಕ್ಕೆ ಕಟ್ಟುಗಟ್ಟಲೆ ನನ್ನದೊಂಜುಂಡು ಇಂಜನ್ನ ಐನೆ ಜೋಗಿನೆ ಕೊಂಡೋದು ನಲಿತದು ಅದನ್ನ ಒಂಜಿ ಪಂಪಣ ಒಂಜಿ ಪಾತೆರ ಇಲ್ಲಿಂದ ಬಂದ ಜೋಗಿ ಅವು ಕನ್ನಡ ಆಪುಂಡು ಇಲ್ಲಿಂದ ಬಂದ ಜೋಗಿ ಗಟ್ಟ ಮೇಲೆ ಹುಟ್ಟಿಕೊಂಡು ಕದ್ರ ಮೇಲೆ ಬೆಳಗಿಕೊಂಡು ಊರೆಲ್ಲ ಸುತ್ತಿಕೊಂಡು ಕಾಂತನ ಕದ್ರೆ ಉದ್ದೋಡು ಪರ್ಮಲ ಕನ್ಯಾರ ಸೌತ್ತಿಗೆ ಬಂದ ಜೋಗಿ ಅಪಗ ಜೋಗಿ ಪನ್ನೀರುಂಡು ಹೌದು ಏಕೆ ಬಂದೆ ಕನ್ಯಾರ ಸೌತಿಗೆ ಬಂದೆ ಹಾಗೆ ಬಂದ ಜೋಗಿ ಒಪ್ಪಣಕ್ಕಿ ಮೂರನೇ ಭತ್ತ ಬಂಗಿ ಬಿಂಗಿ ಅಪಿನಿಕಾಯಿ ಪಡಿಗೊಡ್ತಾರ ಜೋಗಿ ಇನ್ನೊಂದು ಆಟ ಆಡೋದು ಅನ್ನೋದು ಕನ್ನಡೊಂಜಿ ಪನ್ನೀರಂಡು ಆ ಪಂಡದು ಆ ಕನ್ನಡ ಪಂಡದ ಬುಕ್ ಜೋಗಿನ ರಂಜಿ ಇನ್ ಹಾಗೆ ಎಲ್ಲ ಸೌತೆಕಾಯಿ ತೆಂಗಿನಕಾಯಿ ಮತ್ತು ಎಲೆ ಅಡಿಕೆ ಎಲ್ಲ ಅದನ್ನು ಕೊಡ್ತಾರೆ ಜೋಗಿ ಇನ್ನೊಂದು ಆಟ ಮಾಡಿ ಇನ್ನೊಂದು ಆಟ ಅನ್ನೋದು ಒಂದು ಪಂಡೆ ಅವಾಗ ಇನ್ನೊಂದು ಆಟ ಆಡಾಗ ಹೌದು ಆಡ್ತೇನೆ ಅನ್ನೋದು ಜೋಗಿ ಒಂಜಿ ಸುತ್ತ ತಿರುಗಿದು ನಾಟ್ಯ ಮಣಿಪೇರುಂಡು ಬುಕ್ಕ ಅಲ್ಪ ಕುರ್ಪಡಿನ ದಾನ ಧರ್ಮ ದುಂಬದ ಕಾಡಿತ್ತೆ ಅವ್ರದ್ದು ಇದು ಧರ್ಮದ ತಿಂಗಳು ಊಳ ಬತ್ತಿನ ಎಲ್ಲೇ ಮಟ್ಟ ಧರ್ಮ ರೀತಿ ದಕ್ಷಿಣ ಮತ ಕೊರದು ಎಂಗ್ಲ ಅರ್ಪಣಿಂಚಿನ ಪದ್ಧತಿಗೆ ಅಂಚಿನಿತ್ತಲ ಆ ಕ್ರಮಡುಕರ ಕೊರಬೊಂದುಲ್ಲ ಮಂತುಂದುಲ್ಲ ಆ ಸೇವೆಯನ್ನು ಇಂಕ್ಲ ಉಂತಾಯಿಜ ನಾನು ದುಂಬುಗಳವು ಆ ಪದ್ಧತಿಗೆ ಆ ದೈವದ ನರ್ತನೆ ಅಂಚಿನ ದೈವನು ನರ್ಪಣಂಚಿನ ಸೇವೆ ಕೊರಿಯರ್ಲ ಅಣುಕುಳತ್ತ ಊರುದಾಗಲೇ ಮಾತ ವಂತನ ಪದ್ಧತಿಗೆ ಇತ್ತಿನಂಚಿನ ಕಾರಣ ಇದು ಮಾತೆರ್ಲ ಎಡ್ಡೆ ರೀತಿಗೆ ಆಯ್ಕೆ ಅಣುಕುಳತೆ ಮಾತೆಲ್ಲ ಕೊರುಡು ಅಂಚಿನ ಎಂಕ್ಲೈನ ದುಂಬು ಕೊಂಡಂಚಿನ ದುಂಬುಗು ನರಪವಣಂಚಿನ ಆ ಉದ್ದೇಶ ನಿಕಲು ಮಾತೆರ್ಲ ಈ ಸಹಕಾರ ಕೊಂಡನ್ನೇ ಅವು ದುಂಬುಗು ಪಾರೆ ಸಾಧ್ಯತೆ ಉಂಡು ಅಂಚಿನ ಆ ರೀತಿ ಆ ಕೈ ಮುಗಿದು ಕೇನುಂಡ ಅಂಚಂಡ ಈ ದುಂಬುದ ರೀತಿದ ಸತ್ಯವಾದ್ಯ ನಿಂಚಿನ ನೆಲೆನು ಅಲ್ಲಿ ಸತ್ಯ ಧರ್ಮಡು ಉರಿತೊಂದು ಬರ್ಪುನಂಚಿನ ಭಾಗ್ಯನು ಮಾತೆರ ಸವಾಗಿ ಕೊರಾಡದನ್ನದು ಆ ಭಗವಂತರ್ಲ ಅಂಚಿನೇ ಆ ಕುಲದೇವತೆ ಇವರ್ಲ ಪ್ರಾರ್ಥನೆ ನಮ್ಮನೆ
ಗಾಡಿಗಳು ಕಾರ್ಕೊಂಡು ಹಾಂ ಅದೇ